ಬಲ್ಲಾಲ್ಸ್ ಕ್ಯಾಬೋಸುಗ ನಿಗಲಿಗೆ ಮಾತಾ ವೆಲ್ಕಮ್. ಯಾನ ನಿಗಲ್ನ ಮೊಕೆದ ಅಶ್ವಿನಿ ಶೆಟ್ಟಿ. ಮೋದಕ ಪಂಡ ಗಣಪತಿಗೆ ಇಷ್ಟ ಆಂಡ ಇನಿ ಜೋಕುಲಗೆ ಇಷ್ಟ ಆಪಿನ ಮೋದಕ ನಮ್ಮ ಮಲ್ಪುಗ ಓರಿಯೋ ಬಿಸ್ಕಿಟ್ ಮಲ್ಪುಲಕ್ಕತ್ತಿನ ಅಂಜಿ ಮೋದಕದ ರೆಸಿಪಿನ ಯಾನ ನಿಗಲ್ನೊಟ್ಟಿಗೆ ಇನಿ ಶೇರ್ ಮಲ್ತಂದುಲ್ಲೆ ಫ್ರೆಂಡ್ಸ್. ನಿಗಲಿಗೆ ಇಷ್ಟ ಆಪುಂಡು ಇಷ್ಟ ಆಂಡ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ಎಂಚ ಆಂಡ ಪಂಡದ ಕಮೆಂಟ್ ಸೆಕ್ಷನ್ ಇಡು ತೆರಿಪಾಲೆ ಫ್ರೆಂಡ್ಸ್. ಬಲ್ಲಾಲ್ಸ್ ಕ್ಯಾಬೋಸ್ನ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಡಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಒಂದೆರಡು ಅಸ್ರದು ಯಾನ್ ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ ನಿಗಲಿಗೆ ಕೂಡಲೇ ರೀಚ್ ಆಪುಂಡು ಫ್ರೆಂಡ್ಸ್. ಬೆಳ್ಳುಳ್ಳಿದ ಚಟ್ನಿ ಮಲ್ಪರೆಗ್ 20-25 ಬೆಳ್ಳುಳ್ಳಿದ ಎಸಲು ಚೂಲಿ ಕಲೆದು ದೀತೆ ಫ್ರೆಂಡ್ಸ್. ಐನು ಘಾಟಿ ಮುಂಚಿ ಪೊದ್ದುಜ್ಜಿ ಪಜ್ಜಿಯೆ ಉಂಡು 1 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ 1 ಟೇಬಲ್ ಸ್ಪೂನ್ ಜೀರ್ದರಿ ಒಂತೆ ಪುಲಿ ರುಚಿಗೆ ಬೋಡ ಐನಾತು ಉಪ್ಪು ಸಕ್ಕರೆ ಇಷ್ಟ ಮಲ್ಪುನಗಲು ಒಂಜಿ ಅರ್ಧ ಟೇಬಲ್ ಸ್ಪೂನ್ ಸಕ್ಕರೆನ ಕಡೆನಾಗನೆ ಆ್ಯಡ್ ಮಲ್ತೊನ್ನೊಲಿ ಒಂತೆ ಸ್ವೀಟ್ನೆಸ್ ಬೋಡು ಪನ್ಪಿನಗಲು ಪೂರ ಇಂಗ್ರೀಡಿಯೆಂಟ್ಸ್ನ ಮಿಕ್ಸಿ ಜಾರಿಗೆ ಟ್ರಾನ್ಸ್ಫರ್ ಮಲ್ತದು ಕಡೆರೆಗೆ ಏತು ಬೋಡು ಆತ ನೀರು ಪಾಡ್ದು ಸಣ್ಣ ಕಡೆ ಉಂಡ ಬೆಳ್ಳುಳ್ಳಿದ ಚಟ್ನಿ ರೆಡಿ ಆಪುಂಡು ತೋಲೆ ಮಿಕ್ಸ್ಡ್ ಫ್ಲೇವರ್ಸ್ ಉಪ್ಪುನ ಬೆಳ್ಳುಳ್ಳಿದ ಚಟ್ನಿ ರೆಡಿ ಆತಂಡು. ಲೇಯರ್ಡ್ ಮಸಾಲೆದಾರ್ ಪರೋಟ ಮಲ್ಪರೆಗು ಚಪಾತಿದ ಹಿಟ್ಟು ಕಲಡಾದೀತೆ 1 ಬೌಲ್ ತುಪ್ಪ ಬೇಸೊಪ್ಪುನು ಎಲ್ಲಿಯೇ ಕಟ್ ಮಲ್ತು ಚಾಪ್ ಮಲ್ತದೀತೆ ಕೊತ್ತಂಬರಿ ಸೊಪ್ಪುನ್ಲ ಆ್ಯಡ್ ಮಲ್ತೊನ್ನೊಲಿ ಆಮ್ಚೂರ್ ಪೌಡರ್ 2 ಟೇಬಲ್ ಸ್ಪೂನ್ ಗರಂ ಮಸಾಲ 1 ಟೇಬಲ್ ಸ್ಪೂನ್ ಮ್ಯಾಗಿ ಮಸಾಲ ಪೌಡರ್ 2 ಟೇಬಲ್ ಸ್ಪೂನ್ ಒಂದು ಪ್ಯಾಕೆಟೆಡ್ ಉಪ್ಪುನ ಯಾನ ದೆತೊಂದಿನ ಪಾವ್ ಭಾಜಿ ಮಸಾಲ 2 ಟೇಬಲ್ ಸ್ಪೂನ್ ದೆತೊಂದೆ ಚಾಟ್ ಮಸಾಲದ ಫ್ಲೇವರ್ ಇಷ್ಟ ಆಪಿನಗಲು ಅವೆಲ್ಲ ಆ್ಯಡ್ ಮಲ್ತೊನ್ನೊಲಿ ಮಾತ ಮಸಾಲ ಪೌಡರನ್ಲ ಒಂಜಿ ಮಿಕ್ಸಿಂಗ್ ಬೌಲಿಗೆ ಟ್ರಾನ್ಸ್ಫರ್ ಮಲ್ತೆ ಮ್ಯಾಗಿ ಮಸಾಲ ಪೌಡರ್ ನೆಕ್ಕೊಂಜಿ ಡಿಫ್ರೆಂಟ್ ಆಯಿನ ಫ್ಲೇವರ್ ಬೊಕ್ಕ ಟೇಸ್ಟ್ ಕೊರ್ಪುಂಡು ಮ್ಯಾಗಿ ಬೂನಾ ಮಸಾಲ ಅಂದ್ ಬರ್ಪುಣತೆ ಆ ಪ್ಯಾಕೆಟನ್ನೇ ಅಂದೆ ತೊಂದಿನಿ ಗಂಟೆ ಎತ್ತನ ಆಯ್ನಾತು ದೆತ್ತದು ಮಿಕ್ಸ್ ಮಲ್ತದೀಲೆ ಇತ್ತೆ ಫಸ್ಟ್ಗೆ ನಮ್ಮ ಚಪಾತಿ ಲಾಟ್ಗ ಚಪಾತಿ ಹಿಟ್ಟು ಕಲಡಾವುನ ಲಿಂಕ್ ನಿಯಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡು ಕೊರ್ಪೆ ಚಪಾತಿ ಹಿಟ್ಟು ಎಂಚ ಕಲಡಾವುನು ಎಂಚ ಮಲ್ಪುನು ಪಂಡದು ಈವನ್ ಅದು ಫ್ಲಾಟ್ ಮಲ್ಪೊಡು ಚಪಾತಿ ಹಿಟ್ಟು ಲಾಟನಾಗ ನಮ್ಮ ಗೋಧಿ ಹಿಟ್ಟೆ ಪಾಡೋದು ನೋಡು ಇಜಿನ ನಾರ ಹಾಪುಂಡು ಮೈದಾ ಹಿಟ್ಟು ಪಾಡುಂಡ ಫ್ರೆಂಡ್ಸ್ ಒಂತೆ ತುಪ್ಪ ಸ್ಪ್ರಿಂಕಲ್ ಮಲ್ತೊಂದುಲ್ಲೆ ಸಪೋಸ್ ತುಪ್ಪ ಬೊಡ್ಚಿ ಪನ್ಪಿನಗಲು ವೆಜಿಟೇಬಲ್ ಆಯಿಲನ್ಲ ಆ್ಯಡ್ ಮಲ್ತೊನ್ನೊಲಿ ಕರೆಕ್ಟ್ ಅದು ಸ್ಪ್ರೆಡ್ ಮಲ್ತಿಗಿನ ನಮ್ಮ ರೆಡಿ ಮಲ್ತದೀತಿನ ಮಸಾಲದ ಪೊಡಿತ ಮಿಶ್ರಣನು ಸ್ಪ್ರಿಂಕಲ್ ಮಲ್ಪ್ಲೆ ಈವನ್ ಅದು ಪೂರ ಕಡೆ ಕ್ಲಸ್ ಸ್ಪ್ರೆಡ್ ಮಲ್ಪೊಡು ಫ್ರೆಂಡ್ಸ್. ಲಚ್ಚಾ ಪರಾಟ ಪಂಡ ಲಚ್ಚಾ ಪಂಡ ನಮ್ಮ ಸೀರೆದ ನೆರಿಗೆ ಪಾಡುವತ್ತ ಐಕ್ ಲಚ್ಚಾ ಪನ್ಪೇರು ಆ ಟೈಪ್ಡ್ ಬರ್ಪುಣವು ಎಸ್ ಬೇಸೊಪ್ಪನ್ನು ಸ್ಪ್ರಿಂಕಲ್ ಮಲ್ತೆ ಸಪೋಸ್ ಕಸೂರಿ ಮೇತಿ ಇಷ್ಟ ಆಪಿನಗಲು ಅವೆಲ್ಲ ಸ್ಪ್ರಿಂಕಲ್ ಮಲ್ತೊನ್ನೊಲಿ ಈತೆ ತುಲೆ ಇಂಚ ಫೋಲ್ಡ್ ಮಲ್ಪೊಡು ನಮ್ಮ ಕಚ್ಚದ ನೆರಿಗೆ ಸೀರೆದ ನೆರಿಗೆ ನೆಂಚ ಪತ್ತುವ ಆ ಟೈಪ್ಡ್ ಒಂದೇನು ಫೋಲ್ಡ್ ಮಲ್ಪೊಡು ಎಸ್ ಐಕೆ ಒಂದೇಕು ಲಚ್ಚಾ ಪರೋಟ ಪನ್ಪ ಇತ್ತೆ ಒಂದೇನು ನಮ್ಮ ನೀಟಾದ ರೌಂಡ್ ಮಲ್ಪುಗ ಎಜ್ಜಸ್ಸನ್ನು ಸೀಲ್ ಮಲ್ಪ್ಲೆ ಒಂತೆ ಫ್ಲ್ಯಾಟ್ ಮಲ್ತದು ಕುಡೋರ ಡ್ರೈ ಹಿಟ್ಟು ಪಾಡ್ದು ಲಾಟಗ ಏತು ಶೋಕ್ ಹಾಪುಂಡು ತೂಲೆ ಮಲ್ಪನಾಗನೇ ನಂಗೆ ತೋಜುಂಡು ಆಯ್ತ ಲೇಯರ್ಸ್ ನೀಟಾದ ಲೇಯರ್ಸ್ ಬೈದಂಡು ಎಸ್ ಪರ್ಫೆಕ್ಟ್ ಆದ ಈಕ್ವಲ್ ಆದ ಥಿಕ್ನೆಸ್ ಬರ್ಪಿಲಕ್ಕ ಲಾಟೋಡು ಬೆಚ್ಚಾತಿನ ತವಟ್ 2 ಸೈಡ್ಲ ಪ್ರೆಸ್ ಮಲ್ತೊಂದು ತುಪ್ಪನಂತೆ ಸ್ಪ್ರಿಂಕಲ್ ಮಲ್ತದು ಗೋಲ್ಡನ್ ಬ್ರೌನ್ ಸ್ಪಾಟ್ಸ್ ಬರ್ನ ಮುಟ ಕೈಪುಗ ಒಂದು ನಮ್ಮ ಬ್ರೇಕ್ಫಾಸ್ಟ್ಗ್ಲ ಮಲ್ಪೊಲಿ ಲಂಚ್ ಟೈಮ್ ಇಡ್ಲ ಮಲ್ಪೊಲಿ ಕಿಂಜ ಕಿಂಜ ತೊಡು ಬಡ ಹೋಗ್ಲ ಒಂದೇನು ಮಲ್ತೊನೊಲಿ ಎಸ್
ತುಲೆ ಅವಲೋಲು ಬಬಲ್ಸ್ ಬರ್ರೆ ಸ್ಟಾರ್ಟ್ ಆಪುಂಡು ಉಬ್ಬೇರುಂಡು ಚಪಾತಿ ಸಾಫ್ಟ್ನೆಸ್ ಲಂಚನೆ ಉಪ್ಪುಂಡು ಫ್ರೆಂಡ್ಸ್. ಈ ವಿಡಿಯೋ ಅತಂದೆ ರೆಸಿಪಿ ನಿಗಲೆಗೆ ಇಷ್ಟ ಆಡ ಒಂಜಿ ಲೈಕ್ ಕೊರ್ಲೆ ಆಯ್ನಾತ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟುಗು ಫ್ಯಾಮಿಲಿದೊಟ್ಟುಗು ಈ ವಿಡಿಯೋನು ಶೇರ್ ಮಲ್ಪ್ಲೆ ತುಲೆ ಬಬಲ್ಸ್ ಬರೋಂದುಂಡು. ಬೆಚ್ಚ ಬೆಚ್ಚ ಬೆಳ್ಳುಳ್ಳಿ ಚಟ್ನಿದೊಟ್ಟುಗು ಮಸಾಲ ಲೇಯರ್ಡ್ ಲಚ್ಚಾ ಪರಾಟ ರೆಡಿ ಆತನು ಸರ್ವ್ ಮಲ್ಪರೆ. ನಿಗಲ ಟ್ರೈ ಮಲ್ಪ್ಲೆ ಕಮೆಂಟ್ ಮಲ್ಪರೆ ಮದ ಪೊಚ್ಚಿ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.